ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಇತ್ತೆ ಚುಂಬಕದ ಲೆಕ್ಕ ಆಕರ್ಷಣೆ ಮಲ್ಪುನ ಕಾರ್ಯ ಮಲ್ಪುನಂಚಿನ ವಾತಾವರಣನು ನಿರ್ಮಾಣ ಮಲ್ಪಲೆ. ಶಾಂತಿ ಸುಖ ಪ್ರೇಮದ ಅನುಭೂತಿ ಯಾವುದು ಪಂಡ ಅವು ಮುಲ್ಪೊರ್ದು ಮಾತ್ರ ಸಾಧ್ಯ ಪನ್ಪುನ 4 ಕಡೆ ಜಾಹೀರಾದುಪ್ಪುಡು. ಇನಿ ವಾಣಿದ ಬದಲು ವೈಬ್ರೇಷನ್ ಹಿಡ್ದು ಪ್ರಾಪ್ತಿ ಮಲ್ತನುನ ಇಚ್ಚುಕೆರು ಮಸ್ತ್ ಜನೊಲ್ಲೆರು. ಉಪನ್ಯಾಸ ಮಲ್ಪೇರು ಅಂಡ ಐಕ್ಕಲ ಸುರುಕು ಶ್ರೇಷ್ಠ ವಾತಾವರಣನು ಅವಶ್ಯವಾದ ರೂಪಿಸೋಡು. ಮಾತೆರ್ಲ ಅನುಭವ ಮಲ್ಪಾಡು. ಬಾಜೆಲು ದಕ್ಕಲ್ನ ಬಾಜೆಲು ಪಂಡ ನೀರು ಪರ್ನಗನೆ ಖುಷಿಯಾದ ಶಾಂತಿ ಸುಖಕ್ಕಾದ ಬಾಜೆಲು ಪುನ ಆತ್ಮದ ಬಾಜೆಲು ಶಾಂತಿಡು ಸ್ಥಾಪನೆದ ಸುರುತ ದಿನೊಟು ಎರಾಂಡಲ ಒಂಜೇ ದಿನ ಈ ಸತ್ಸಂಗకు ಬತ್ತುಂಡಲ ಆ ಸುರುತ ದಿನನೇ ಒಂತೆ ಅಂಡಲ ಅನುಭೂತಿ ಮಲ್ತದೇ ಪೋಂದುಪ್ಪೇರು. ಆದಿಡಿತದು ಅಂತ್ಯೊಡ್ಲ ವಿಸ್ತಾರವಾದ ಆವಡು. ಇಂಚಿನ ವಾತಾವರಣ ನಿರ್ಮಾಣ ಮಲ್ಪಲೆ. ನಿಖಲ್ನ ಸೇವಾ ಕೇಂದ್ರ ಅಂಚೆನೆ ನಿಖಲ್ನ ಸಂಪರ್ಕದ ಸೇವಾ ಕೇಂದ್ರಡು ವಾತಾವರಣನು ಆತ್ಮಿಕ ವಾತಾವರಣವಾದ ಮಲ್ಪಲೆ. ಇಂದೆರ್ದು ಸ್ವಯಂ ನಿಖಲ್ನ ಅಂಚೆನೆ ದುಂಬು ಬರ್ಪುನ ಹೊಸ ಆತ್ಮದ ಸಹಜ ಉನ್ನತಿಯರೇ ಸಾಧ್ಯ. ದಯಪಂಡ ವಾತಾವರಣ ಭೂಮಿನ ಶುದ್ಧ ಮಲ್ಪುಂಡು. ಆಯ್ನೆರ್ದವರ ಸೇವಾ ಕೇಂದ್ರದ ವಾತಾವರಣ ಆತ್ಮಿಕವಾದುಪ್ಪಡು. ಸೇವಾ ಕೇಂದ್ರಗೂ ಬರ್ಪುನ ಮಸ್ತ್ ಜನ ತಮ್ಮ ಗೃಹಸ್ಥ ವ್ಯವಹಾರದ ಜಂಜಾಟೊರ್ದು ಬತ್ತುದುಪ್ಪೇರು. ಗೃಹಸ್ಥದ ವಾತಾವರಣೊರ್ದು ಸುಸ್ತಾದುಪ್ಪೇರು. ಅಕ್ಲೆಗ್ ಎಕ್ಸ್ಟ್ರಾ ಸಹಯೋಗದ ಅವಶ್ಯಕತೆ ಇಪ್ಪುಂಡು. ಅಕ್ಲೆಗ್ ಆತ್ಮಿಕ ವಾಯುಮಂಡಲದ ಸಹಯೋಗವನ್ನು ಕೊರಲೆ. ಸಹಜ ಪುರುಷಾರ್ಥಿಯಾದ ಮಲ್ಪೊಲಿ. ಏರ್ ಕಂಡೀಷನರ್ದು ವಾತಾವರಣನು ನಿರ್ಮಾಣ ಮಲ್ಪೋಡು ಹಾಪುಂಡು. ಚಲಿಪ್ಪುನಗ ಬೆಚ್ಚನೆದ ವಾತಾವರಣನು ನಿರ್ಮಾಣ ಮಲ್ತೆರಡ ಆ ವಾತಾವರಣಡು ಮುಟ್ಟುನಗನೆ ಖುಷಿ ಹಾಪುಂಡು. ಇದುವೇ ರೀತಿಯಾದ ಆತ್ಮೀಯತೆದ ಆಧಾರೊರ್ದು ಸೇವಾ ಕೇಂದ್ರದ ವಾತಾವರಣನು ಈ ರೀತಿ ರೂಪಿಸಲೆ. ಬತ್ತಿನಕುಲು ಈ ಸ್ಥಾನ ಸಹಜ ಉನ್ನತಿ ಪ್ರಾಪ್ತಿ ಮಲ್ತೊನ್ನ ಸ್ಥಾನ ಪನ್ಪುನ ಅನುಭವ ಮಲ್ಪಾಡು. ಸೇವಾ ಕೇಂದ್ರರು ಬರೊಂದೆ ಪಿದೈದ ಬೊಕ್ಕ ಸೇವಾ ಕೇಂದ್ರದ ಉಲೈದ ಅಂತರನು ಅನುಭವ ಮಲ್ತದು ಸ್ವತಃ ಆಕರ್ಷಿತವಾಡು. ನಲ್ಲ ದುಂಬು ಸೇವೆಲ ಮಸ್ತ್ ವೃದ್ಧಿನ ಪಡೆಪುಂಡು. ಅಂಡ ಐತ ಜೊತೆಗ್ ಯುಕ್ತಿಯುಕ್ತ ಆಪುನಲ ಅವಶ್ಯಕ. ಇನಿ ಬರ್ಪುನಕ್ಲು ಮಾತೆರ್ಲ ಜ್ಞಾನಿತು ಆತ್ಮಾಯರೆ ಬರ್ಪುನಕ್ಲಾದು ಪುಜೇರು. ಒಂಜನೆ ಕ್ವಾಲಿಟಿದಕ್ಲು ಬಾಪ್ ಸಮಾನ ಬಾಬನ ಸ್ವರೂಪ ಮಾಸ್ಟರ್ ಆದ ಉಡ್ಪೇರು. ಬಾಪ್ ಸಮಾನ ಆಪುನಕುಲು ಫಸ್ಟ್ ಕ್ವಾಲಿಟಿ ಸೆಕೆಂಡ್ ಕ್ವಾಲಿಟಿ ದಕುಲು ಕೇವಲ ಬಾಬನ ಸಂಬಂಧಡು ಉಪ್ಪೇರು. ಮೂಜನೆ ಕ್ವಾಲಿಟಿ ದಕುಲು ಕೇವಲ ಬಾಬಾ ಬೊಕ್ಕ ಸೇವೆದ ಸಂಪರ್ಕಡುಪ್ಪುನಕುಲು. ನನ್ನ ದುಂಬು ಬರ್ಪುನಕ್ಲೆಡ್ ಸಂಬಂಧ ಬೊಕ್ಕ ಸಂಪರ್ಕಡುಪ್ಪುನಕುಲೆ ಮಸ್ತ್ ಜನ. ಸ್ವರೂಪಾದುಪ್ಪುನಕುಲು ಕಡಿಮೆ ಸಂಖ್ಯೆಡು ಬರ್ಪೇರು. ಮಾತೆರ್ಲ ಸಮಾನವಾದ ಪಿದೈ ಬರ್ಪೇರು. ಅಚ್ಚ ಓಂ ಶಾಂತಿ.